ಫಸ್ಟ್ ಟೈಮ್ ಈ ಊರಿಗೆ ಪೋಂದಿಪ್ಪು ಎಂಕ್ಲತ್ತದೆ. ನಾವು ನವ್ಯನ ಹಿತ್ತಲಿಗೆ ಬಂದಿದ್ದೇವೆ. ಹರೇ ಕೃಷ್ಣ, ಶುಭ ದಿನ ಮಾತಾಡಿಲ್ಲ. ಇನಿ ಫುಲ್ ಪಿದಾರ್ದಾಯ್ ಬಕ್ಕನೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತಂದುಲ್ಲ. ಎಂಕ್ಲೆ ನೀ ಬಿನ್ನೆರ್ ಗಟ್ಟಣ ರಜೆ ಆತ. ಅಂಚ ಅತ್ತಿಗೆಡ ಪಂಡೆ, ಅತ್ತಿಗೆ 2 ದಿನ ಬರ್ಪೆ ಪಂಡೇರು. ಆರೆಲ್ಲೇ ಬರ್ಪೇರು ಎಂಕ್ಲೆ ನೀ ಶುಕ್ರವಾರ. ಇನಿ ಪೋಂದುಲ್ಲ, ಆರೆಲ್ಲೇ ಬರ್ಪೇರು. ಅಂಚ ದೂರ ಪೋಪುನು ದಾದಾ ಅಂದು ಬೊಕ್ಕ ಪನ್ಪೆ ನಿಕ್ಲೆ ಫೋನಾಗ. ಪೂರ ರೆಡಿ ಆತ. ನನ್ನ ಬೇರೆ ಬರೋಡಾತ, ಬೇರೆ ಇಜ್ಜೇರು. ಆರು ಸ್ಕೂಟಿ ಬತ್ತೊಂದು ಪಂಚಾಯತ್ ಮೀಟಿಂಗ್ ಪೋತೇರು. ಅಂಚ ಆರೆಗ್ ವೆಯ್ಟಿಂಗ್. ಆಲ್ರೆಡಿ 12 ಗಂಟೆ. ಎಂಕ್ಲ ಅಡೆಗೆ ಎತ್ತನಾಗ ಎತ್ತು ಪೊರ್ತಾಪುಣ. ಫಸ್ಟ್ ಟೈಮ್ ಈ ಊರಿಗೆ ಪೋಂದಿಪ್ಪುನ ಎಂಕ್ಲತ್ತದೆ. ಊರೊಂದು ಬೊಕ್ಕ ಪನ್ಪೆ. ಯಾನ್ಲ ಫಸ್ಟ್ ಟೈಮ್, ಅನಿಲ ಫಸ್ಟ್ ಟೈಮ್, ಆತಿರ್ಲ ಫಸ್ಟ್ ಟೈಮ್. ಪಂಡ ಕೇರಳ, ಕೇರಳ ಸೈಡ್ ಆಪುಂಡು. ಓಕೆ, ತುಕ ಅಡೆಕ್ ಪೋದು ಪೋನಾಗ ಅಪ್ಡೇಟ್ ಮಲ್ಪೆ. ಒಂತೆ ಬೀಚ್ ರೋಡ್ಗ್ಲ ಪಾಯರ ಉಂಡು. ಒಂತೆ ನಾ ಕಾರ್ದ ಸೈನ್ ಸರಿ ಮಲ್ಪಾರ ಉಂಡು. ಎಂಕ್ಲೆ ಇತ್ತನಾಗ ಬಯ್ಯ ಆಪುಂಡು ಅಂದು. ಕೃಷ್ಣ ಒಂಜಿ ಸಿತ್ತು ಬುಲಿ ತಿನ್ನೋದು. ಯಾನು ಕಾಂಡೆ ಒನ ಚಕ್ಕನ ಅಲ್ತ ರಡ್ಡು ಗಿಂಡ ದಡ್ಡಿ ತಿಂದಿತ್ತು. ಬಲ್ ದೋಸೆ ತಿಂಡಲು ಅವಿ. ಯಾನಂದ್ರೆ ಈ ಡ್ರೆಸ್ ಪಾಡ್ದೆ, ಕುರ್ತಾ. ಡ್ರೆಸ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ. ನೆರೆಗಂಡ ಬೋಂಡ ಪರ್ಚೇಸ್ ಮಲ್ಪೊಲಿ. ನೆಟ್ ಮೂಜಿ ಕಲರ್ ಇತ್ತೇನೆ. ನಾನು ಎಲ್ಲೋ ಕಲರ್ ದೆತ್ತೊಂಡೆ, ಲೈಟ್. ಪೊಯ್ಯಿ ಅನಿ ತುಲೆ ಅನಿ ಲಕ್ಕರ ಚಪ್ಪಲ್ ಎಡ್ಡೆ ತೋಜನೆ ಪಾಡ್ಡತ್ತು. ನಾನು ಬೊಕ್ಕ ತೋಜಾಗ ಎನ್ನ ಮಗ್ಗಿತ್ತಲೆ. ಕೃಷ್ಣನ ಡ್ರೆಸ್, ಕೃಷ್ಣ ಚುರುದ್ದ. ಇದು ಬೋರ್ಡಿದ ಡ್ರೆಸ್ ಆಯ್ನ ಇತ್ತು. ಚುರುದ್ದ ನಾನು ಪ್ಯಾಂಟ್ ಕುದ್ದಿ ಆಪುನ ತಂಬೆ. ಹ್ಞೂ ಕೃಷ್ಣ, ದೂರ ಹೋದಪ್ಪ ನಮ್ಮ ದೂರ ಪುಚ್ಚೆ. ಈ ತೆಡ್ಡೆ ಡ್ರೆಸ್ ಮತ್ತೆ ಲಿಂಕ್ ಏನು ಪಾಡ್ದಿತ್ತು. ಉಂತುಗೆ ತುಕ ಮಾಮಿನ ಬುಡ್ದು ಪೋಂದುಲ್ಲ. ಬೇಜಾರಾಪುಂಡ. ಅವು ಕೊರ್ಲೆ ಯೋಗಿ ತಕ್ಕಾಗ 100 ರೂಪಾಯಿ. ಹ್ಞೂ, ಎಲ್ಲ ಬರ್ಪೆರ ತಾತಿಗೆ. ನಾನು ಅಂಚಿಂಚಿ ಪೋಡ್ಚಿ ಒರ್ತಿ ಎಂದು ಬರ್ಪೆ. ಬಾಯ್ ಬಾಯ್ ಮೆನ್ಪಿ. ಬಾಯ್. ಹಾಂ, ಕಟ್ ಮಾಡ್ಬೋಗ. ಅರ್ಜೆಂಟ್ ಐಬ್ರೋಸ್ ಅಗ್ಲ ಬತ್ತೆ. ನೇಪಾಳದ ಐಬ್ರೋಸ್ ಮಲ್ಪುನ ಬೇರೆ. ಅಲ್ಲ ಮಗಳು ಅಲ್ಲ ಬಾವೆ ಮೊಬೈಲ್ ಬಿಸಿ ಉಂಟಾ? ಮಗಳು. ಓಯ್, ಹಾಯ್ ಹಾಯ್. ಅರ್ಜೆಂಟ್ ಮಲ್ಪ ಬತ್ತೀನಿ. ಉರಿಪುಂಡು. ಅವು ಫ್ಯಾನ್ ಲೈಟ್ ಚಾಂಡೆ ಕೋಡೆ ಬೊಲ್ಲ ಬಸ್ ಬೈದು. ನಾನ್ಲ ಒಂಜಿ ಶೆಕೆಪ್ಪುಂಡು. ಎಂಚಾಂಡ್ ಲೈಕ್ ಮಲ್ಪೇರು ಐಬ್ರೋಸ್. ಎಂಕ್ ಒಂಜೊಂಜಿ ಕೊಂಡ ಪಂಡ ಒಂಜೊಂಜಿ ಕೊಡಿಲ್ಲೆರ್ ಐಬ್ರೋಸ್. ಒಂಜಿ ಮುಲ್ಪ ಜಾಸ್ತಿ ಮೇರಡ ಮಲ್ಪ. ಮಾನಿಗೆ ಪೋಂಡ ಹೋಲು, ಒಬ್ಬರಿಗೆ ಪೋಂಡವನ ಚಕ್ಕನ ಮಿಗ್ದಿ. ಐಲೈನರ್ ಸ್ಪ್ರೆಡ್ అని ಐಲೈನರ್ ತಿರ್ತಾಂಡ. ಸ್ಪ್ರೆಡ್ ಅಂಡ ತಗೊಂಡ ರೋಮ ಪೂರ ಬುಡು. ರೋಮ. ಓಕೆ, ನಾನು ಬೊಕ್ಕ ತಗೊಂಡು ಬತ್ತಿ ಕೂಡಲೇ ತಿಂಡಿ ಚಾಕ್ಲೇಟ್ ಗೊತ್ತು. ಮಾನಿಗೆ ಬತ್ತ ಮಾನಿಗೆ ಬಸ್ ವೆಯ್ಟಿಂಗ್. ಬತ್ತಿ ಕೂಡಲೇ ಬಿಸ್ಕೆಟ್ ಧೂಳು ಮುರ್ಕೊಂಡು. ಮಾನಿಡ್ರಪ್ಪ ಬಸ್ ತಿಕ್ಕಣ ಎಂಕ್ಲೆಗ್. ಎಂಕ್ಲು ಮೆಲ್ಕ್ ಅಂದು ಮೆಲ್ಕರಾದ್ ಪೋಡುಂದೆ ನೀನು ಕಾಸರಗೋಡು ಬಸ್ ಬೀಚ್ ರೋಡ್ ಪೋದು ಬೊಕ್ಕ ಚೈನ್ ಕೊರ್ರ ಉಂಡು ಉಂಡು. ಬಟ್ ಬೊಕ್ಕ ಮೇರ್ ಪಂಡೆರ್ ಬೊಡ್ಚಿ, ಕುಡ್ಲಗ್ ಪೋದು ಪೋಲೆ ಅಂದ್, ಕೈತಲ್ ಆಪುಂಡು ಪಂದ್. ಸೊ ಅಂಚಾದಿತ್ತೆ ಸೀದಾ ಕುಡ್ಲಗ್ ಕಾರದ ಚೈನ್ ರಿಪೇರಿಗೆ ಪೋಪುಜಿ, ಪಂಪ್ವೆಲ್ಗ್ ಪೋದು ಅಲ್ತಿಡ್ದು 42 ಬಸ್ ತಲಪಾಡಿ, ತಲಪಾಡಿಗೆ ಪೋದು ಎತ್ವ. ಅಲ್ತಿಡ್ದು ಬೊಕ್ಕ ಲೆತ್ತೊಂಬರ ಬರ್ಪೆರಿಗೆ ಆರ್. ಸೊ ಅಂಚ ಇತ್ತೆ ಎಂಕ್ಲೆ ಪೋಂದುಲ್ಲ. ತೂಲೆ ನಿಕ್ಲು, ಫಸ್ಟ್ ಟೈಮ್ ಪೋಪುನು. ಬೊಕ್ಕ ಎಂಕ್ಲೆಗ್ ಒಂಜಿ ಸಬ್ಸ್ಕ್ರೈಬರ್ಲ ತಿಕ್ಕೇರ್ ಬನ್ನಗ. ಬೊಕ್ಕ ಒಂಜಿ ಕುಡ್ಲ ಬಸ್ಸಿಟ್ ಬನ್ನಗ ಟೀಚರ್ ಒಂಜಿ ತಿಕ್ಕೇರ್ ಎಂಕ್. ಲಾಯ್ಕ್ ಪಾತೆರಿಯೆರ್, ಖುಷಿ ಆಂಡ್. ಅಂಚನೆ ಇತ್ತನೆ ತಲಪಾಡಿದ ಬಸ್ಸಿಟ್ ಕುಲ್ಲುದ. ತೊಕ್ಕೊಟ್ಟುಲ್ಲಲ್ಲ. ನಾನು ಬಟ್ 15 ಮಿನಿಟ್ಸ್ ಉಂಡಿದೆ. ಎಂಗ್ಲು ತಲಪಾಡಿ ಎತ್ತಿಯ ಯಪ್ಪ ಬಚ್ಚಿದ್ದು ಪೋಂಡು ಮಾತ್ರ ಅತ್ತ ಕೃಷ್ಣ ಕೃಷ್ಣ ಬಚ್ಚಿನ ಕೃಷ್ಣನ ತರಗೋಣ ಇದ್ದೆ ತಲಪಾಡಿ ಜತ್ತ ನನ್ನ ಫ್ಯಾಮಿಲಿ ಆರು ಬರೋಡತ್ತಲೆ ತೊಂಬಾಯರ ಎಲ್ಲ ಓಪನ್ ಅಂತ ಎಂಗ್ಲು ಹೋಲ್ ಜತ್ತನ ಪಂಪ್ ಹೇಳಿ ಜತ್ತನಾಗ 42 the bus ಇಟ್ಟು ಬರ್ರ ಪಂಡಿರು ನಲ್ಪತ್ತೆರಡು ಐದು ಅಂಚ ಇಟ್ಟು ಬತ್ತ ಬನ್ನಾಗ ಒಂಜಿ ಸಬ್ಸ್ಕ್ರೈಬರ್ಲ ತಿಕ್ಕಿರ್ತದೆ ಹನ್ನೆರಡು ಕೇಂಡಿರು ನಾಲ್ಕು ನಿಮ್ಮ ವ್ಲಾಗ್ ಇಂತಲ್ಲಾಗಿ ಡಿಪ್ಪುಗೆ ഞാൻ ಎಂತದ ಎಪ್ಪೊಡು ಮಾತ ಬಸ್ ಒಂದು ಬಿಸ್ಕೆಟ್ ಅನ್ನ ಹೋಯ್ತು ಲೇಸ್ ಅನ್ನ ಹೋಯ್ತು ಮುಂತೊಂದಿಲ್ಲ ಮೊಗಲ ಮೊಬೈಲ್ ಮಾತೋನು ಮಲ್ಲಜ್ಜಿ ಮೂಲ ಎಂಕ್ಲ ವೀಡಿಯೋ ತೂಪೇರು ಎಂಕ್ಲ ಕೇರಳ ತಿರುಗೋಡುಂದೆಂಜ ಬಟ್ ಕೇರಳ ತಿರ್ಗೇರ ಆಪುಜಿ ಕೇರಳದ ಗಡಿಕ್ ಬತ್ತ ನಾನು ಅಂಚಿ ಕುಂಜತ್ತೂರ್ಗು ಪೋಯರ ಇತ್ತೆ ಪಂಡತ್ತೆ ಕುಂಜತ್ತೂರ್ಗು ಪೋಯರ ಉಂಡು ಎಂಕ್ಲೆಡ ಪನೊಂದಿದ್ದ ತನ್ನ ಒಂಜಿ ರಿಲೇಷನ್ ಉಳ್ಳೇರು ಕುಂಜತ್ತೂರು ದೇತುಂಡು ಕೇರಳ ಯಾನಾರೆನ್ ತೂವಂದೆ ಒಂಜಿ ಪದಿಮೂಜಿ ಪದ್ನಾಲ್ ವರ್ಷ ಅವು ಮೀಟ್ ಆಪುಂಡು ಪದ್ನಾಲ್ ವರ್ಷ ಬೊಕ್ಕ ಫ್ಯಾಮಿಲಿ ನಕ್ಲೇನ ಪಳ್ಳಿ ಕುಂಜತ್ತೂರು ಕೇರಳ ತೇತಾವು ಬೇರೆ ಇತ್ತು ಬಟ್ ಒಂಜಿ ಖುಷಿ ಉಂಟು ಕೇರಳ ತಿರ್ಗರ ಆಯ್ತುಂಡಲ್ಲ ಕೇರಳದ ಗಡಿಕ್ ಬತ್ತತ್ತ ಅಂದು ಆರೆನ್ ಕಾತೋ ಒಂದುಲ್ಲ ನೆರೆಲೆಡು ಉಂತಾರಂಡರ್ ಮುಲೊಂಜಿ ಮರ ಉಂಡು ಆಯ್ತಾ ತಿರ್ತು ಬತ್ತುಂತು ಒಂದ ಬತ್ತಿ ಜನ ಊರಿಗೆ ಬರ್ತದೆ ಫಸ್ಟ್ ಟೈಮ್ ಅದು ಎಂಚಿ ಪೂರ ಬರ್ಪುನು ಅದು ಬ್ಯಾಗು ಅದರಲ್ಲಿ ಕೂತ್ಕೋಬಾರ್ದು ಪುಟಾವು ಕೃಷ್ಣ ಖುಷಿ ಅಲ್ಲ ಬರ್ತದೆ ಗಾಡಿಡು ಇಂಚು ಬಲ್ಲ ಸೈಡ್ ಬನ ಅನಿ ಖುಷಿ ಅಂಡ ಅಲ್ಲಿಗೆ ಒಯ್ತಂಡಲ್ಲ ಅಂಡಿಗೆ ಬತ್ತುಂಡ ಅಂಡಿಗೆ ಬಸ್ ಲಾವು ಲಾರಿ ಲಾವು ಅದೇ ಕಾರ್ಯ ಬಂದು ಎಲ್ಲ ಉಂಡು ಬ್ಯಾಗ್ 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 ಏನು ಐದು ಬೇರೆಲ್ಲ ಮಾಡಿದ್ದೀನಿ ಮಲ್ಲ ಇಂಚು ಬಗ ಉದ್ದ ರೇಟ್ ಬಣ್ಣ ನಿಂದ ಏ ತಿಂದು ಅಂಗಡಿಲಿ ಬೀಚ್ ರೋಡಿಂದ ಅಲ್ಲಿ ಇದು ಬರ್ತೇವೆ ಬೀಚ್ ರೋಡಿಂದ 50 ಬೀಚ್ ರೋಡಿಂದ ಅಲ್ಲ ಮಂಗಳೂರಿಗೆ ಮಂಗಳೂರಿಗೆ ಎಷ್ಟು ಅಂತ ಗೊತ್ತಿಲ್ಲ ಇವತ್ತು ಫ್ರೀ ಟಿಕೆಟ್ ಅಲ್ಲ ನಮಗೆ ಅದೇ ಫ್ರೀ ಆಗಿ ಬರಲಿ ಅದು ಅಲ್ಲಿಂದ ಇಲ್ಲಿ 50 ತಗೊಂಡ್ರಿ ಫ್ರೀಗೆ ಮಂಗಳೂರಿಂದ ತಲಪಾಡಿ ಇಲ್ಲಿಗಿಲ್ಲ 53 ರೂಪಾಯಿ ಟಿಕೆಟ್ ನವ್ಯ ಹತ್ರ ಹೇಳಿದ್ರಾ ಅವಳದು ಮತ್ತೆ ಪವರ್ ಇದು ಕೆಲಸ ಉಂಟು ನನ್ನ ಇಂಗ್ಲ ಕನ್ನಡ ಇನ್ನು ನಂದು ಕನ್ನಡ ವ್ಲಾಗ್ ತುಳು ಮಾತಾಡುದಿಲ್ಲ ಅಲ್ಲ ನನಿ ಕನ್ನಡ ಮಗಳು ಇದು ತುಳು ಕನ್ನಡ ಗೊತ್ತುಂಟು ನಾನು ಅರ್ಧ ಬಂದಿದ್ದೆ ಅರ್ಧ ಬುಡಿದಿನ ಪನೋಡ್ಚಿಂದ ಸರ್ಪ್ರೈಸ್ ಕೊರ್ಕಂದ ಆರು ಪಂಡದ ಆತುಂಡು ಸಂಗೀತ ಬೆಟ್ಟೂರು ಆಗ್ಲ ಅವಳು ದಾಳ ಇಪ್ಪಂದು ಅವ ಮಲ್ಲ ಎಂಕ್ಲೆ ಗಂಜಿಲ ಆಪುಂಡು ಗಂಜಿಲ ಉಪ್ಪಾಡಲ ಪಕ್ಕ ಎಂಕ್ ಎಲ್ಲ ಉಂಟು ಕೊಡ್ಸಿಲ್ಲ ನಿಗ್ಲು ಅವರೆಲ್ಲ ಎಲ್ಲ ನಾನು ಬೆಟ್ಟಿ ನೋಡ ಕುಂಜತ್ತೂರತ್ತೆ ಕುಂಜತ್ತೂರು ಮಂಜೇಶ್ವರ ಕಡೆಯಿಂದ ನಿಂಗ್ಲಿಲ್ಲ ಪೂಜಾ ಕುಂಜತ್ತೂರು ಉಲೈ ಫಸ್ಟ್ ಟೈಮ್ ಬರ್ತೀನಿ ಕೇರಳ ಗಡಿ ಕೇರಳ ತಿರ್ಗರ ಆಯ್ತು ಕೇರಳ ಗಡಿ ಬರ್ರ ಬಿದಾದ ವರ್ಷ ವಸ್ತಾನ ಏತ್ ವರ್ಷ ಲೆಪ್ಪರ ಸ್ಟಾರ್ಟ್ ವರ್ಷ ಪದ್ರಾಡು ವರ್ಷ ಇಜ್ಜಪ್ಪ ನಾನು ಕುಂಜತ್ತೂರು ಹೋಗ್ತೇನೆ ಅಂಡ ಮದ್ಮೆ ಬೊಕ್ಕ 13 ವರ್ಷ ಆಂಡ್ ಆಯ್ತು ಇವಾಗ ಎಂಕ ಕೃಷ್ಣ ಪುಟ್ಟುದು ಆರು ಈಗ ಎರಡು ಮೂಜರದ ಬಾಲ ಆತಲ್ಲ ಬಾಲಾಪ್ಲೆ ಬಂದಿತ್ತು ಬರ್ತಾ ಹಾ ಕೃಷ್ಣ ಬಾಲಪ್ಪನ ಗುಂಪಾನ ಬರ್ಬ ಬರ್ಬ ಅಂದ್ ಪ್ರೆಗ್ನೆಂಟ್ ಆಪ್ಲೆ ಬಂದಿತ್ತು ಆ ನಗಿನ ವರ್ಷ ಮುರನಲ್ಪ ಒಂದಿತ್ತಲ್ಲ ವೇಣೂರು ಬಳ್ಳಾರಿ ಬಂದಿತ್ತಾರದ ಪೋಪೆ ಅಂದ್ರೆ ಏರಿ ಯಾನ ಯಾನ ಪಗತ ಪೋಯಿ ನೀವು ನೋಡಿದ್ದೀನಿ ಒಂದು ಅದು ಮುರಳಿ ಚಿಂತೋದು ಜನ ಆ ಮುರಳಿ ಸ್ಟೇಟಸ್ ಮಾಡಿದ್ದಾರೆ ಅದೇ ಕೃಷ್ಣ ಕುಂಜತ್ತೂರು ಬತ್ತ ಬೈಕ್ ಇಟ್ಟು ಬಾಬಾ ಜೋಕ್ಲೆ ಗಾಲ ಜಸ್ಟ್ ಒಂದು ಇಚ್ಚ ನನ್ನ ತಿಂಡಿದೆ ತೊಂದ ಆರ್ನೋಟಿಗೆ ಬತ್ತ ಪೇಂಟೆಡ್ ಕುಂಜತ್ತೂರು ಪೇಂಟೆಡ್ ಇಲ್ಲ ಪಕ್ಕದಾತ ಬೋಡು ಬೈಕ್ ಬರ್ತೀನಿ ಯಾನಿ ಯಾನು ಕೃಷ್ಣ ಹರಿಶಣ್ಣ ಅವಳ ಗೋಲ್ ಅಂಗಡಿ ತಿಕ್ಕಿಜಂಚ ಇಡೇಗೆ ಬತ್ತೆ ಓ ಇದೊಂಜಿ ದೆಪ್ಪರ ಆ್ಯಕ್ಚುಲಿ ಉಂಡತೆ ಈ ವ್ಲಾಗ್ ತುಂಬ ಯಾನೆ ನವ್ಯಡ ಮಸ್ತ್ ಪಾತೆ ಇರ್ದಿತ್ತೆ ಬಟ್ ಆ ವ್ಲಾಗ್ ಮಿಸ್ ಆತುಂಡು ಪಂಡೆ ಅದಾದ ಮಲ್ದು ನಿಂಗೆ ಗೊತ್ತಿಜ್ಜಿ ಸೊ ಇತ್ತೆ ನವ್ಯ ಮನಸ್ಸಿಗೆ ಪಪ್ಪಡ ಕಾಯ್ತು ಒಂದುಲ್ಲೇರು ನಾವು ನವ್ಯನ ಹಿತ್ತಲಿಗೆ ಬಂದಿದ್ದೇವೆ ಎಲೆಗುಯ್ಲಿಕ್ಕೆ. ಅವರನ್ನ ಗಂಡನಿಗೆ ಬೈದು ಕಳಿಸಿದ್ದು, ನೀವು ಯಾಕೆ ಬಂದದ್ದು ಅಂತ. ನವ್ಯ ನವ್ಯನ ಅಡಿಗೆ ಟೇಸ್ಟ್ ಅಂತೆ ಸುಚಿತ್ರ ಹೇಳ್ತಾ ಇದ್ಲು. ನೀವು ಮಗುವನ್ನು ಎಷ್ಟೊತ್ತಿಗೆ ಕರ್ಕೊಂಡು ಬರ್ತೀರಾ? ಅವರ ಮನೆಯಲ್ಲಿ ಉಂಟು ಮಗು. ಬಿನ್ನೇರು ಬಿನ್ನೇರು. ಇಲ್ಲಿ ಒಂದು ತಿಂಗಳಿದ್ರೆ ಮಲಯಾಳಂ ಕಲಿಬೋದಾ ಅಂತ ಅಲ್ಲ? ಅಲ್ಲ, ಅರ್ಥ ಆಗ್ತದೆ ಸ್ವಲ್ಪ ಸ್ವಲ್ಪ. ಸೀರಿಯಲ್ ಎಲ್ಲ ಅವಾಗ ನೋಡ್ತಾ ಇದ್ದೆ. ಹೌದಾ? ಶುಚಿ ಇಲ್ಲ ಅವಳಿಗೆ. ಕಾರ್ಕಳ. ಅವಳ ಹತ್ರ ಹೇಳಿದ್ದೆ ನಾಳೆ ಹೋಗ್. ನಾನು ಅವಳು ಮೊನ್ನೆ ಬಂದಿದ್ದಾಗ ಬರಬೇಕು ಅಂದ್ಕೊಂಡೆ, ಬಟ್ ಆಗಲಿಲ್ಲ. ಅವಳಿಗೆ ಜ್ವರ ಎಲ್ಲ ಇತ್ತು. ಅದೇ ಬರ್ತಿದ್ದೆ. ನಾನು ಇವರೇ ಮೆಸೇಜ್ ಮಾಡಿದ್ರ ಅಂತ ಅವರಿಗೆ, ಅವಳಿಗೆ ಊರಿಗೆ ಅಲ್ಲಿಗೆ. ನಮಗೆ ಇಲ್ಲಿ ಮಾತಾಡುವುದೇ ಕನ್ಫ್ಯೂಸ್ ನನಗೆ. ಕನ್ನಡ ಒಮ್ಮೆ ಕನ್ನಡ, ಒಮ್ಮೆ ತುಳು. ನನಗೆ ಮಲಯಾಳಂ, ಅವರು ಮಲಯಾಳಂ. ಆಯ್ತಾ? ಹಾಂ. ಪಾಪು ಹೆಸರು ಎಂತ ನಂಗೆ ಅವ್ರು ಮೊನ್ನೆ ಹೇಳಿದ್ರು, ನಂಗೆ ಮರ್ತೋಗುತ್ತೆ. ತ್ರಿಷಿಕಾ. ಅವರಿಬ್ಬರದು ಎಲ್ಲ ಟಿ ಟಿ. ಅಚ್ಚನೆ. ವನಸ್ಪುರ ಅದು ಕುಲೋ ವನಸ್ ಹಾಕಿತ್ಲತ. ಫಸ್ಟ್ ಟೈಮ್ ಹಾಕಿದೆ. ನಾನು ಫಸ್ಟ್ ಟೈಮ್ ಹೀರೆಕಾಯಿ ಮಾಡ್ತಲ್ಲ. ಚಿನ್ನ ವೆಜ್ ಬಿಡ್ಪಲ್ಲ ಯಾಕೆ ಗೊತ್ತಿಲ್ಲ. ತಾಲಿ ನಾನ್ ವೆಜ್ದ ಮಲ್ಲ ಪುಚ್ಚೆ ಎನ್ನ ಅರ ಮಗಲ್ ಬೈಜಲ್ ತಟ್ಟಿಗೆ ಬಂಡ ಅಪ್ಪದಿಲ್ಲ ಒಂದು ಫುಲ್ ಅಂಡ್ ಕೃಷ್ಣ ವನಸೆ ಮಾಡ್ತಿದ್ದೆ ಕುಲೋಂದಿ. ಸೋಮೇಶ್ವರ. ಅಂದಲ್ಲ ತ್ರಿಷಿಕಾ ಬೇಬಿ, ತ್ರಿಷಿಕಾ ಮನ್ಪ್ಲೆ. ಹಾಯ್. ಚಂದ. ಹಾಯ್. ಪಪ್ಪನ ಮಿತ್ ಕೋಪ ಬೈದುಂಡು. ಬಾಬು ಕೊಟ್ಟಿಲ್ಲ ಹಾಕೊಂಡು ಅಲ್ಲ, ಮೊಬೈಲ್ ತೂಪುದಲ್ಲ, ಮೊಬೈಲ್ ಕೊಟ್ಟಿಲ್ಲ. ಕೃಷ್ಣ ಓಡ್ಸದಾ? ಕೃಷ್ಣ ಬಡ್ಚೆ ನಾನು ಎಂಕ್ಲೆ ತ್ರಿಷಿಕಾ ಒಂದು ಕೈ ತಲ್ದಿಲ್ಲ ಅನ್ಬೋದು ಚೆಪ್ಪುನಿಗೆ ಆರಿಂದ ಬೇಲೆ ಮಂತ ಒಂದು ಅಲ್ಲಮ್ಮ ಚಾನ್ಸ್ ಅತ್ತ. ನಾನು ಈ ಬಂದು ಜೊತೆ ಒಂದು ಅಲ್ಲಿಗೆ ಬೋದು 5 ಮಂತ್ಸ್ ಅಂಡ ಅಲ್ಲಿಗೆ ತೂಪುಂತುಲ್ಲ ಅಲ್ಲಿ. Smile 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 baby the ಅಲ್ಲ ಅಲೆ ಕುಟ್ಟು ಅಲ್ಲ ಕೂಡ ಪೋಡಿಗೆ. ಇದು ಮದುವೆಗಾ? ಅದೆಲ್ಲ ಹಾಲ್ ಡೆಕೋರೇಷನ್. ನಿಮ್ಗೆ ಎಷ್ಟು ರೂಪಾಯಿ ಎಷ್ಟು ರೂಪಾಯಿ ಸಿಗ್ತದೆ? ಎಷ್ಟು ರೂಪಾಯಿ? ಮನೆ ಕೆಲಸ ಅಲ್ಲ? ಓ, work from home. ಎಷ್ಟು ಅಂದ್ರೆ ಎಷ್ಟು? ಅದೇ ಹೇಗೆ ಸ್ಯಾಲರಿ? ನೀವು ಸುಮ್ಮನೆ ಇರಿ ಸ್ವಲ್ಪ, ಅವರು ಹೇಳ್ತಾ ಇದ್ದಾರೆ. ಅದರಲ್ಲಿ ಕೃಷಿ ಬರುವುದಿಲ್ಲ ಅವನಿಗೆ. ಕೃಷಿ ಬೇಕಂತೆ. ಎಂತ ಕೃಷಿ? ಟಿವಿಯಲ್ಲಿ ಗೊಮ್ಮೆ ಗೊಮ್ಮೆ ಕಾರ್ಟೂನ್. ಕಾರ್ಟೂನ್ ಉಂಟಲ್ಲ ರೇಟಾ. ಓಕೆ, ನಾ ಈ ವ್ಲಾಗ್ ನಾನು ಕಂಟಿನ್ಯೂ ಎಲ್ಲೇ ಮಲ್ಪ ಈ ಇತ್ನ ಟೈಮ್ ಇನಿಕ್ಕೆ ಮುಗಿಪ್ಪೇನೆ. ನೆಕ್ಸ್ಟ್ ಆದ ಪ್ಲ್ಯಾನ್ ಎಂದು ಗೊತ್ತುಜ್ಜಿ. ಸೊ ಅಂಚ ಅದು ಒಂತೆ ಪಾತೆರ ಪೂರ ಉಂಡು, ಮಸ್ತ್ ಟೈಮ್ ಆಯ್ಬೇಕತ್ತೆ. ತಿಕ್ಕಿನಿ ಯಾರನ್ನ ಬೇಲೆ ಲಾಯರ್ ಉಂಡು, ಒಂದು ಫುಲ್ ಇನಿ ಫ್ಲವರ್ ಪೂರ ಆರೆಗ್ ಮಲ್ತದು ಕೊರ್ದು ಆವುಡು. ಸೊ ಅಂಚದು ಆರು ಬೇಲೆ ಮಲ್ತೊಂದುಲ್ಲೇರು, ನಮ್ಮ ಪಾತೆರ ಒಂದಿಲ್ಲ ಎಂಕೊಂಚ ಬಾಲೆಲ್ಲ ತಿಕ್ಕದುಂಡು ಅಂಚದು. ಓಕೆ, ನೆಕ್ಸ್ಟ್ ಅದಾದ ಪ್ಲ್ಯಾನ್ ಅಂದ್ರೆ ನೆಕ್ಸ್ಟ್ ವೀಡಿಯೋಡು ಪನ್ಪೆ. ದೂರಾಂಡ ಪಾರ ಉಂಡು, ಅದು ಅದೊಂದು ಗೊತ್ತುಜ್ಜಿ. ಈ ವ್ಲಾಗ್ ನೀಡೆಗೆ ಮುಗಿಪ್ಪೆ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ವೆ. ಇನ್ನಿತ್ತ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಅಂಚನೆ ಶೇರ್ ಮನ್ಪ್ಲೆ. ನನ್ನ ಸಬ್ಸ್ಕ್ರೈಬ್ ಮಲ್ದ ಸರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಇಂಚನೆ ಸಪೋರ್ಟ್ ಮಂತೊಂದು ಇಪ್ಲೆ ಅಂತ ಪನ್ಪೆ. ಓಕೆ ಅಪ್ಪಣ್ಣ, ಎಲ್ಲ ವ್ಲಾಗ್ ತಿಕ್ಕ ಅದಂಟ ಮಾತೆರೆಲ್ಲ ಖುಷಿ ಆದಿಪ್ಲೆ, ಮಾತೆರೆಲ್ಲ ಖುಷಿ ದಿವಲ್ಲೇ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ.